ನಮ್ಮ ದೇಶಡುಪ್ಪಿನ ಮೂಲಭೂತ ಪ್ರಾಬ್ಲಮ್ ಅನ್ನ ಅವು ಸಾಲ. ವೆನ್ ಯು ಗಿವ್ ಸಾಲ ಅಲಕ್ಕಲ್ಲ ಗಾಡಿ ಪೋಲ. ಸಾಲ ಕೇನ್ನಗ ಅಣ್ಣ ಒಂಜಿ ಮೂಜಿ ಸಾರ ಸಾಲ ದಿಕ್ಕುವೆ ಇರಗಾನು ನೆಕ್ಸ್ಟ್ ಸಂಡೆ ಕೊರಪೆ. ಸಂಡೆ ಇಜ್ಜಿನ ಮಂಡೆ ಗ್ಯಾರಂಟಿ ಕೊರಪೆ. ಎನ್ನ ಕಾಸು ಪೂರ ಪಿದೆಯುಂಡು ಅವು ಎಲ್ಲಂಜಿ ತಿಕ್ಕೊಂಡು ಆ ಪಾಗನೆ ಇರೆಗ ಕೊರಪೆ. ಆ ಟೈಮ್ ನಮ್ಮ ಪಾಪ ಬಂಗಡಿ ಪೊಡು ಪಂಡದು ಕೊರಪ. ವೈ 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 ಬಿಕಾಸ್ ಸಂಬಂಧ ನೆರೆಕರೆ ಫ್ರೆಂಡ್ಶಿಪ್ ಗುರ್ತದಾಕಲು. ಆಫ್ಟರ್ 1 week ವಿ ವಿಲ್ ಆಸ್ಕ್ ಮನಿ. ಅಪ್ಪಕ್ಕೆ ಸುರು ನಮ್ಮ ಸನಿ. 1 week ಲೇಟರ್ ದನಿ ಕಾಸಿ ಅಪತಿಕು ಬ್ರಾ ಕೊರ್ಪೆ ಬ್ರೋ. 2 weeks ಲೇಟರ್ ದನಿ ಕಾಸಿ ಅಪತಿಕು ಬ್ರೋ ಕೊರ್ಪೆ ಬ್ರೋ. ಅವು ಕೊರ್ಪೆ ಪಂತಿನೇ ಕೊರ್ತುಜಿ. 3 weeks ಲೇಟರ್ ದನಿ ಕಾಸಿ ಅಪತಿಕು ಬ್ರೋ ಕೊರ್ಪೆ ಬ್ರೋ. ಇರೆಗಂದೇ ದಿತ್ತೆ ಎನ್ನ ಫ್ರೆಂಡ್ ಒರಿಕೇಂಡಿ ಆಗ ಕೊರಿಗೆ. 1 month ಲೇಟರ್ ದನಿ ಕಾಸಿ ಅಪತಿಕು ಬ್ರೋ ಕೊರ್ಪೆ ಬ್ರೋ ದಾಣೆ ಅನ್ನ ಬಲಿಪೇನ. 1 year ಲೇಟರ್ ದನಿ ಕಾಸಿ ಅಪತಿಕು ಬ್ರೋ ಕೊರ್ಪೆ ಬ್ರೋ ಕೊರಂದೆ ಕೊಲ್ಲುಜಿ. ಕೊರ್ಪೆ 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 ಪಂದೆ ಅಲಕ್ಕ ಕೆರ್ಪಿ. ನಾ ಇದ ಬೀಲಲ ಕೊರ್ನ ಸಾಲಲ ಒಂಜೇ ಲೆಕ್ಕ. ನನ್ನ ಇಂಚ ಪಂಡ ಸಾಲ ಕೇಳಿ ಸ್ನೇಹ ಕಳೆದುಕೊಳ್ಳಬೇಡಿ ಪನ್ಪು ನೆಡದಲ ಸಾಲ ಕೊಟ್ಟು ಸ್ನೇಹ ಕಳೆದುಕೊಳ್ಳಬೇಡಿ ಎಂದು ಪನ್ಪೆ. ಆಫ್ಟರ್ 2 years ಲೇಟರ್ ಅಣ್ಣ ಕಾಸಿ ಅಪತಿಕು ಬ್ರೋ ಕೊರ್ಪುಜಿ ದಾದ ಅನ್ಪ. ಅದಕ್ಕೆ ಕಾಸಲ ಇಜ್ಜಿ ಕೇಸಲ ಇಜ್ಜಿ ಅಲಕ್ಕ ಚಾಪ್ಟರ್ ಕ್ಲೋಸ್.